ಮಾತೆರೆಗ್ಲ ನಮಸ್ಕಾರ. ತುಳು ಲಾಗ್ ಚಾನಲ್ಗೆ ಮಾತೆರೆಗ್ಲ ವೆಲ್ಕಮ್ ಅಂದ್ಕೊಂಡು ಇನಿ ಯಾನು ಕಿಚನ್ ಕ್ಲೀನಿಂಗ್ ಮಲ್ತೊಂದುಲ್ಲ. ದಾಯಪಂಡ ಫುಲ್ ಕಿಚನ್ ಅಲ್ಪ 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 ಉಂಡು ಗಲೀಜತನೆ ಅಂಚನಿತ್ತೆ ಪರ್ಬಲ ಮುಟ್ಟ ಬರೊಂದುಂಡು. ಕಾಯ್ನಾದ್ರೆ ಇತ್ತೇನೆ ಸ್ಟಾರ್ಟ್ ಮಾಡ್ತಂಡ ಎಲ್ಲಂಜಿ ಪರ್ಬಗ ಸರಿ ಹಾಪುಂಡು. ಎನ್ನ ಇಡೀ ಡಬ್ಬೆ ಓಲೋಲು ಓಲೋಲು ಉಂಡು. ಅವನು ಪೂರ ಕ್ಲೀನ್ ಮಾಡ್ತದೆ ದೀಪ ಪಂಡದು ಮಲ್ಪ. ಇಡೀ ಫುಲ್ಲು ಧೂಳು ಮಾತ ಪತ್ತದುಂಡು. ಸಾಮಾನ್ಯ ಡಬ್ಬೆ ಮಾತ ತಿತ್ತದು ಆಯ್ತು ಬಲ್ಲೆಲ್ಲ ಪತ್ತದಿತ್ತು ಮಿತ್ತಡು ಮಸ್ತ್ ಹೈಟು ನಂಚದ ಇಂಕ ಕೈಗೆ ಎಕ್ಕುಜಿ ಇಜಿನ ದಿನಲ್ಲ ಕ್ಲೀನ್ ಮಲ್ದೋಲಿ ಒಂದು ಸ್ಟೂಲ್ ಮಾತ ದೀದು ಮಿತ್ತಿ ಎಕ್ಕಲ ಅದು ಕ್ಲೀನ್ ಮಲ್ಪೋಡು. ಸುರುಕಿ ಡಬ್ಬೆ ಮಾತ ಐತೆ ಡಬ್ಬೆ ರೀತಿಯ ಒಂಚೂರು ಸಾಮಾನು ಏನು ಮಾತ ಬೇತೆಕ್ಕ ಪಾರ್ದು ಅವಾಗ ಮಾತ ತೆಕ್ಕದು ದೊಂಬುಡು ದೀವರೆ ಉಂಡಿತ್ತೆ ಚುಚ್ಚೂರು ಚುಚ್ಚೂರು ಸಾಮಾನು ಬೇತೆಕ್ಕ ಪಾಡೊಂದುಲ್ಲ ಏನಿತ್ತೆ. ಬಕ್ಕೊಂಚಿ ದಾದ ಪನ್ನಗ ಯಾನು ಏನ ಸಾಮಾನು ಇಟ್ಟು ಖಾಲಿ ಅಂಡ ಡಬ್ಬಾಡು ಅದಾಗನೆ ನಾನು ವಾಶ್ ಮಾಡ್ತದ್ದು ನುಂಗದೆ ಬೇತೆ ಫ್ರೆಶ್ ಅದೇ ಜಿಂಜವನು ಅಂಡ್ ಇನಿ ಮಾತದೇ ಇದೆ ದೆಕ್ಕದಿ ತಿನ್ನಲ್ಲ ಅಂದೇ ಇದೀನಿ ಪೂರ ಹೊರ ಮಾತ ಕ್ಲೀನ್ ಆದೆ ಪಾಡಂದು ಏತ್ ಡಬ್ಬುಂಡು ಎಲ್ಲೆಲ್ಲಿ ಅನಿ ಡಬ್ಬನ್ ದೆಕ್ಕರೆಗೆ ಉದಾಸಿನ ಪಿನಿ ಅವು ಸ್ಲೋ ಈ ಕಂಡಿಡು ಪೂರ ಕಪ್ಪು ಕಪ್ಪು ಪತ್ತದಿತ್ತುಂಡು ಆ ಸರ್ಗೆಡಿ ದೆಕ್ಕುರ ಊಟ ಹಿಂಗೆ ಸಾಕಾದು ಪೋತುಂಡು ಫುಲ್ಲು ಪತ್ತದುಂಡು ಅದಾಗದಾಗನೆ ಒಚಿದೆ ಇದನ್ನ ದಾಲ್ ಆತಂದು ಇಟ್ಟು ನನಗೆ ಗೊತ್ತಾಣ ಇಂಕ್ ಅದಾಗದಾಗನೆ ಅಟಿಲ್ ಮಲ್ತದು ಅದಾಗದನೆ ಒಚಿದೆ ಜಪ್ಪುನ್ ತೊಲೆಗೆ ಟೈಲ್ಸ್ ಇದು ಕಪ್ಪು ಕಪ್ಪು ಜತ್ತೊಂದುಂಡು. ಅವು ನಮ್ಮ ನಾನ್ ವೆಜ್ ಪೂರ ಜಾಸ್ತಿ ಮಲ್ಬೋದು ಐತ ಮಾತ ರಟ್ಟು ಜಾಸ್ತಿ ಆಯಿಲ್ ಮಸಾಲ ಆಯ್ತು ಒಂದೇಕ್ಲ ರಟ್ಟದಿತ್ತು ರಾಡ್ಗ್ಲ ಒಂಜಿ ಗೊತ್ತಾಂಡ್ ಇಂಕ್ ಏಪೆಲ್ಲ ನನ್ನ ಅಟಿಲ್ ಮನ್ಸಿನ ಕೂಡಲೇ ಕಣ್ಣಿನ ಪೂರ ಅದಾಗದಾಗನೆ ಒಚ್ಚಿದು ದೆಪ್ಪೋಡು ಬಂಡದು ಒಂದೊಂದು ಇಂಕ್ ಗೊತ್ತಾಂಡು ಮಸ್ತ್ ಟೈಮ್ ತಾಗಣ ಇಂಕ್ ಕಂಡಿ ದೆಕ್ಕರೆಗೆ ಮಸ್ತ್ ಟೈಮ್ ತಾಗಂಡು. ಪೂರ ದೆಕ್ಕದಾಂಡಿತ್ತೆ ಹೊರ ಟೈಲ್ಸನ್ನು ನೆನಪನ ಸೆಲ್ಪುದ ಟೈಲ್ಸನ್ನು ದೆಕ್ಕೊಂದಿಲ್ಲ ನಾನೊಂದು ಮುಲ್ಪ ಫಿನೈಲ್ ಪಾಡೊಂದಿಲ್ಲ ಒಂದೊಂದು ಡ್ರಾಪ್ಸ್ ದಾಯಪಂಡ ನಾನ್ ವೆಜ್ ಸ್ಮೆಲ್ ಏನಿತ್ತಂಡೆಲ್ಲ ಪೋಪುಂಡು ಫಿನೈಲ್ ಪೂರ ಬ್ಲ್ಯಾಕ್ ಫಿನೈಲ್ ಆ್ಯನ್ ಯೂಸ್ ಮಾಡ್ಪುಂಡು ನಾನು ಚೆಡ್ಡೆ ಪರಿಮಾಣ ಉಂಡು ಘಾಟ್ ಉಂಡೈಟ್ ಅವು ಪೂರ ದೆಕ್ಕದಾಯನೆ ಒಂಜಿ ಟೈಲ್ಸ್ ಎಂಚ ರೈಸ್ ಉಂಡು ಗೊತ್ತುಂಡು ಏತು ಪೊರ್ಲ ಆಂಡ್ ಗ್ಯಾಸಿನ ದಿನೋಲ ದೆಕ್ಕುವ್ಯಾನು ಕುಂಟುಡೆ ದೆಕ್ಕುನು ಸರ್ಗೆಡೆ ಅಂತ ದೆಕ್ಕುಜಿ ಏಪಲವರ ಅಂತ ದೆಕ್ಕುವ ಸರ್ಗೆಡೆ ದಾಪನ ಆಯಿಲ್ ಮಾತ್ರ ಜಿಡ್ಡಿ ಮಾತ್ರ ಇಟ್ಟೆಲ್ಲ ಪೋಪುಂಡು ಆಯ್ಕಡೆ ಕ್ಲೀನ್ ಹಾಪುಂಡು ಗ್ಯಾಸ್ ಲಂಚ್ ಪನ ರೈಸ್ ಉಂಡು ಒಂದು ಸ್ಕ್ರಬ್ ಉಡು ದೆಕ್ಕಂಡ ಪನ ನಿಧಾನಡ್ ದೆಕ್ಕೋಡು ಅಂತ. ಗ್ಯಾಸ್ ಆನ್ ಮಲ್ಪುನ ಪ್ಲಗ್ ಎಲ್ಲ ದೆತ್ತದು ಕ್ಲೀನ್ ಮಲ್ಪೆತ್ತು ಲೈಟ್ ಏತು ಪತ್ತದುಂಡು
ಅವ್ನು ನಮ್ಮ ಏನಾಂಡಲ್ಲ ಮಲ್ಪು ನಮ್ಮ ತೈಟು ಪೋದು ಕುಲ್ಲುಂಡು ತುಲಿ ಏತು ಪತದುಂಡು. ಇದು ತುಲಿ ಐಟಿತ್ತಿನ ಕ್ಲೀನ್ ಪೂರ ಕ್ಲೀನ್ ಆಡ ಐತಿತ್ತಿನ ಪೂರ ಎಂಚಿನ ಪೂರ ಇತ್ತಿನ ಮಾತ ಕ್ಲೀನ್ ಆಪುಂಡು ತುಲೆ. ಗ್ಯಾಸ್ ಎಲ್ಲ ಕ್ಲೀನ್ ಆಂಡ್ ನನ್ನತ್ತೆ ಕೂಡ ಈ ಸೈಡ್ ಸ್ವಲ್ಪ ಕ್ಲೀನ್ ಮಲ್ಪರುಂಡು ಎಂಕ್. ಇತ್ತಿತ್ತುಲೆ ಕಿಚನ್ ಎಂಚಾಂಡ್ ಕ್ಲೀನ್ ಆಂಡ್ ಸಟ್ಟು ಬಂದದ ಗ್ಯಾಸ್ ಲಂಚನೆ ಅನ್ನ ಮೋನೇನೆ ತೋಜದಿತ್ತು ನಾತು ಶೋಕು ರೈಸ್ ಒಂದಿತ್ತು ಗ್ಯಾಸ್ ಎಲ್ಲ. ಇದು ಕಿಚನ್ ಕ್ಲೀನ್ ಮಲ್ಪನೆ ಮಸ್ತ್ ಇಷ್ಟ ಎಂಕ್. ಇಲ್ಲ ಕ್ಲೀನ್ ಮಲ್ಪನಂದಲು ಎಂಕ್ ಇಷ್ಟ. ಯಾನ್ ಫ್ರೀ ಇತ್ತನೆ ಯಾನ್ ಪೂರ ವರ ಪತ್ತಂಡ ಯಾನ್ ಬೇಲಣ್ಣದು ಕ್ಲೀನ್ ನಾನ ಮುಟ್ಟಲೆ ಯಾನ್ ಬುಡ್ಪುಜಿ ಮಸ್ತ್ ಇಷ್ಟ ಪಂಡ ಮಸ್ತ್ ಇಷ್ಟ ಪಕ್ಕ ಡೆಕೋರೇಟ್ ಮಲ್ಪನಂದಲು ಇಷ್ಟ. ಕೆಲಪುರ ತೂಡು ಐಡಿಯಾ ಮಾತ ಉಂಡು ಎಂಕ್ ಎಂಚಾಪನ್ ತೂಕ ಇತ್ತ ಪುರ ಖಾಲಿ ಖಾಲಿ ಉಂಡು. ಅಂಚನೆ ಡಬ್ಬ ಮತ್ತು ಪಾಡ್ದನೆ ಪೂರ ದೀತೆ ಇಂಚನೆ ದೀತೆ ನೀರು ಬೇಗ ಒಂದು ನಾಲ್ಕು ಡ್ರೈ ಆತನು ಪೂರ ದೀತೆ ಅಲ್ಪ ಅಲ್ಪ ಮಲ್ತದು ಒಂದು ಪೂರ ವರ ನುಂಗುದ ಬಕ್ಕ ಆಲ್ರೆಡಿ ನುಂಗುದನು ಪೂರ ಪೋತುಂಡು ಡ್ರೈ ಆತನು ಫುಲ್ಲು. ಅಂಚನೆ ಮೀನಿನ ಫ್ರೈ ಮಲ್ತಂದು ಉಳ್ಳಿತ್ತೆ ಫ್ರೈ ಮಲ್ತದು ಜೋಕುಲ ಬತ್ತಿನ ಟೈಮ್ ಹಾಕೊಂಡು ಫ್ರೈ ಮಲ್ತದು ಮಲ್ತದಾಯ್ ಬಕ್ಕ ಕೂಡ ಸಟ್ ಮಲ್ತು ನಾನು ಫಸ್ಟ್ ಬಂಜಿಗೆ ದಾದಂಡ ಪಾಡ ನೋಡಿ ಜೋಡೆ ಬಾಡ ಒಂದು ಐಕ್ ಅಂಚಿನ ವನಸ್ಪುರ ಆದ್ ಮತ್ತೆ ಕೂಲ್ದು ನನ್ನ ಡಬ್ಬ ಬತ್ತ ನುಂಗುಂಡು ಐಕ್ ಪೂರಿಯನ್ನು ಸಾಮಾನು ಮತ್ತು ಜಿಂಜ ಒಂದುಲ್ಲಾನು ಇಂಕ ಅಮ್ಮ ಪರ್ಪಗ ಅಂತ ಸಾಮಾನು ತಿತ್ತು ಕೊಡ್ತೇರು ಒಂಜಿ ತಿಂಗಳು ಆಪಿನಂಚ ಒಂದು ಪದ ಈ ಪದಂಗಿ ಕಡ್ಲೆ ಅವಡ ಅವು ಪೂರ ಹಿಂಗೆ ಬರ್ಪುಂಡು ಕೆಲವು ಟೈಮ್ ಅಂಕಲ್ ಪನ್ನ ಚೂಚೂರೆ ಪಾಡ್ ಮಾಡ್ಕೊಂಡು ಕಜಿಟ್ಟಿವು ಎಂಕ ಒಂಜಿ ತಿಂಗಳು ಅಂತಂದ್ರೆ 2 ತಿಂಗಳ ಒಂಜಿ ಸಾಮಾನು ಇಂಕ ಬೈದುಂಡು ಅಮ್ಮನ ಲೆಕ್ಕೊಡು ಪರ್ಬೋಗು ಸಣ್ಣ ಮತ್ತು ಜಿಂಜಂದಿ ಒಂದಿಲ್ಲ ಕೈಕೆ ಅನ್ ಪ್ರತಿ ಒಂಜಿ ಡಬ್ಬಗಳು ಒಂಜಿ ಪಲಾವ್ ಇರೆ ಪಾಡ್ಬೇಕು ದಯಪನ್ನಾಗ ಹೆಂಗೆ ಕುಂದು ಪೂರ ಮಸ್ತ್ ಕಮ್ಮಿ ಯೂಸ್ ಆಪಿನಿ ಐಟ್ ಬಕ್ಕ ಪೂರಿ ಹಾಪುಂಡು ಹೊಟ್ಟೆ ಬುರುಣು ಪದಂಗಿ ಐಕೆ ಪಲಾವ್ ಇರೆ ಪಾಡ್ದದಿಂದ ದಾಲ್ ಆಪುಜಿ ಹೆಂಗೆ ಬೆಸ್ಟ್ ಅವು ಎಂಪನ ಪಾಡೊಂದು ಉಪ್ಪು ಇನ್ನು ಓಲ ಆವಡಿ ನೀ ಮುಟ್ಟಲ್ಲ ಓಲ ಹೊಟ್ಟೆ ಅಂತ ಒಂಜಿ ಬೂರ್ಜು ಓಲ ಕಡಲೆ ಮತ್ತು ಜಾಸ್ತಿ ಹೊಟ್ಟೆ ಬೂರುಂಡು ಪೂರಿ ಹಾಪುಂಡು ಗುಗ್ಗುರು ಹಾಪುಂಡು. ಹೆಂಗೆ ಅಗತ್ಯ ಬೋಡಿತ್ತಿನ ಡಬ್ಬಲ್ ಪುರ ಏನು ಎದುರೆದುಡೆ ದೀಪಾನು ಓ ಅಗತ್ಯ ಪೂಜೆ ಏನು ಮತ್ತೆ ಪಿರವು ಪಿರವ್ಗೆ ದೀಪಿನಿ ಈಗ ಈ ಮಂಜಲ್ದ ಪೊಡಿ ಸಾಸೆ ಪುರ ಜಾಸ್ತಿ ಯೂಸ್ ಹಾಕೊಂಡು ಕೊತ್ತಂಬರಿ ಜೀರ ಮತ್ತು ಒಗ್ಗರಣೆಗೆ ಪುರ ಈಗ ಮಸ್ತ್ ಯೂಸ್ ಆಪಿನ ಮಸ್ತ್ ಪ್ರತಿ ಒಂಜಿ ಲಂಚನೆ ಯೂಸ್ ಆಪಿನ ಮಸ್ತ್ ಎದುರುಡೆದಿಂದ ಬೆಸ್ಟ್ ಬರಲಿ ನಮ್ಮ ಅರ್ಜೆಂಟ್ ಪುರ ಉಪ್ಪುನಾಗ ತತ್ತಲಿ ಈತ ಸಟ್ಟು ಮಲ್ದ ದೀಪ ಒಂದೊಂದು 7 ದಿನ ತಂದು ಗೊತ್ತು ಸಟ್ಟಿಂಗ್ ಬಕ್ಕ ಅಡಿಮೇಲೆ ಹಾಪುಂಡು ಪೂರ ದೆಪ್ಪುನ ಅರ್ಜೆಂಟ್ ಅಂಚನೆ ನೀರುಳ್ಳಿದ ಪುಟ್ಟಿ ಪೂರ ತೆಕ್ಕದು ಪಾಡ್ದ ನೀರುಳ್ಳಿ ತೂದು ಚಕ್ ಮಲ್ತದ್ದು ಪಾಡೋಡು ನೀರುಳ್ಳಿ ಹಾಳಾದುಪ್ಪುಂಡು ಒಂಜಿ ನೀರುಳ್ಳಿ ನಮ್ಮ ಹಾಳಾತಿನ ಪಾಂಡ ಪ್ರತಿ ಒಂಜಿ ಪೂರ ನೀರುಳ್ಳಿಲ ಹಾಳಾಪುಂಡು ಅದಕ್ಕೆ ಆನ್ ಚಕ್ ಮಲ್ತದೆ ಪಾಣಿ ಪಲ ಹೊರನೆ ಹೂವೆಕ್ಕೆ ಅವಡ್ಪಿ ದೊರ್ಪುಜಿ ಪ್ರತಿ ಒಂಜಿ ಎಲ್ಲ ಚಕ್ ಮಲ್ತು ಪಾಡೋಂದೆ ಆ್ಯಕ್ಚುಲಿ ಬರೋಣ ಏನು ಚಕ್ ಮಲ್ಪನ ಹೆಂಗೆ ಒಂಜಿ ನೀರುಳ್ಳಿ ತಿಕ್ಕಂಡು ಆಯ್ತು ಹಾಳಾತಿನ ಅಲ್ಲೇ ಹಾಳಾತಿನ ನೀರುಳ್ಳಿನೇ ತಿಕ್ಕಂಡು ಐಕೆ ಆಮೇಲೆ ಚಕ್ ಮಲ್ತದ್ದು ಪಾಡೋಡು.
ಕೊತ್ತಂಬರಿ ಸೊಪ್ಪುಲ ಫ್ಲವರ್ ಕ್ಯಾಬೇಜ್ ಅಂತ ಪತ್ತೊಂಬ ಇದ್ದೇವೆ ಅಂಚೆ ಕೊತ್ತಂಬರಿ ಸೊಪ್ಪಿನ ಪೇಪರ್ ಫೋನ್ ಮಂದಿಪಿನ ಕಡೆ ಕಟ್ ಮಾಡ್ತದೆ ಜಾಸ್ತಿ ಟೈಮ್ ಬರ್ಪುಂಡು ಪಂಡದು ಅಂಚನೆ ಫ್ಲವರ್ಲ ಅಂಚನೆ ಆನಾಯ್ತ ಈರೆ ಮಾತಪ್ಪುಣದು ಅವೇನು ಮಾತ ತೆತ್ತದು ಪನ್ನ ಫ್ರಿಡ್ಜಿಡು ಜಾಗ ಬರ್ಪುಂಡು ನನ್ನ ಇಡೀನೇ ಒಂದು ದಿಂಡ ಬೇತ ದೀವರ ಜಾಗನೇ ಆವುಜಿ ಫ್ರಿಡ್ಜಿಡು ಅಂಚೆ ಕಟ್ ಮಲ್ತದೆ ಏನು ಪ್ಲಾಸ್ಟಿಕ್ ತೊಲ್ಲ ಜಿಂಜ ದೀಪಿನಿ ಏನು ಒಂದು 4 ಡಬ್ಬ ಫ್ಲಿಪ್ಕಾರ್ಟ್ ಆರ್ಡ್ರ್ ಮಾಡಿದೆ ಏನ ತರಕಾರಿ ಇತ್ತಲ್ಲ ಏನು ನನ್ನ ಫ್ರಿಡ್ಜಿಡು ದೀವರ ಡಬ್ಬ ಬೋರ್ಡ್ ಇಂಕ್ ಅದಕ್ಕೆ ನಾನು ಇಂಚೆ ತೊಟ್ಟೆಡು ಕಟ್ಟ ದೀಪಿನು ಅಂಜನೆ ಬಯ್ಯದ ಪುರ್ತಗೂ ಜೋಕುಲು ಪಂಡೇನೆ ನಾನು ತಿನ್ಕ ಪಂಡದು ಅಂಚೆ ಬ್ರೆಡ್ ಫ್ರೈ ಮಲ್ತದ್ದು ಎಗ್ ಬುರ್ಜಿ ಮಲ್ತೆ ಅಂಚನೆ ಇನ್ನಿತೆ ಲಾಗ್ ಇದೀಗ ಎಂಡ್ ಮಲ್ತೊಂದಿಲ್ಲ ಇನ್ನಿತೆ ಲಾಗ್ ಒಂಚೂರು ಅವನೆಲ್ಲ ಇಷ್ಟ ಒಂದು ಲೈಕ್ ಮಲ್ಪಲಿ ಅಂಚೆ ನಿಂಗೆ ಕಮೆಂಟ್ ಕೊರಲಿ ಅಂಚನೆ ಏರ್ಪುರ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗ್ತದೆ ಇತ್ತೇನೆ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂಚೆ ನಿಂಗೆ ಸಪೋರ್ಟ್ ಮಲ್ಪಲಿ.